ಅಂಚೆ ಒಂದು ಮತ್ತೆ ಆಪನಲ್ಲ ಆತು ಸುಲಭ ಇಜ್ಜಿ ಹೆಂಗೊಂದು ಗರ್ಲ್ ಫ್ರೆಂಡ್ ಇತ್ತದು ಅದು ಎನ್ನಿಲೆ ಹಾಯ್ ಒಣಸಾಣ ಮಾತಾಡನಲ್ಲ ಆತನತ್ತ ಮಾತಾಡನಲ್ಲ ಅವೇ ಜೋಶ್ ಉಂಡತ್ತ ಇತ್ತ ನಿದ್ರೆ ಬರ್ಬು ಜೊತೆಗೆ ಥ್ಯಾಂಕ್ಸ್ ಮಾತಾಡಲ್ಲ ದಯಬಣ್ಣ ನನ್ನ ನಿಖಲ್ನ ಆ್ಯಕ್ಚುಲಿ ಆಡಿಯನ್ಸ್ನ ರೆಸ್ಪಾನ್ಸ್ ಇಜ್ಜಿಂಡ ನಮಕ್ಲ ದುಮ್ಮುಪಾಯರು ಮಸ್ತ್ ಬಂಗ ನಿಖಲ ಏನು ಎಂಜಾಯ್ ಮಲ್ತೊಂದು ನಿಖಲ್ ರಿಯಾಕ್ಷನ್ ಕೊರೊಂದು ನಿಖಲ್ ಪಾತ್ರನ ಆತ ಎಂಕ್ಲೆಗ್ಲ ಬೊಗಲ ಅದು ಉಲ್ಲಾಸ ಪಾತ್ರ ಯಾಕೋಸ್ಕರ ನಿಖಲೆಗೋಸ್ಕರ ಒಂಜಿ ಜೋರ ಏನ ಚಪ್ಪಾಳೆ ಇನ್ನು ನಿಖಲೆಗೋಸ್ಕರ ಬಿಟ್ಟೊಂದು ಚಪ್ಪಾಳೆ ಮದ್ಮೆ ನೆಟ್ ಯಾರಿಗೆ ಮಾತ್ರ ಮದ್ಮೆ ಆತನ್ರಿ ಎಷ್ಟು ಜನಕ್ಕೆ ಮದ್ಮೆ ಆತನ್ರಿ ಕೈದಾರ್ಪ್ಲೆ ಮದ್ಮೆ ಆತನಕ್ಲೆ ಕೈದಾರ್ಪ್ಲೆ ಅವರ ಮದ್ಮೆ ಆತನಕ್ಲೆ ಮೊಬೈಲ್ ದಿಲ್ಲ ಕೈದಾರ್ಪ್ಲೆ ಹತ್ತು ಜಾ ಮಗ ಆರು ಕೈದಿರ್ತಂದಲ್ಲಿ చాలా ಕನ್ಫ್ಯೂಷನ್ ಉಂಟು ಇಜ್ಜದೆ ಆತೀಜಿ 2 ಜನಕ್ಲ ಓಕೆ ಹಾಂ ಕೈದಾರ್ಪ್ಲೆ ಅವ ಅರ್ಧ ತೆರ್ತಿದ್ದಾರೆ ಅರ್ಧ ಮದ್ಮೆ ಆಯ್ತಿನ ಪೂರ್ತಿ ತೆರ್ಪ್ಲೆ 2 ಕೈ ತೆರ್ಪು ಸೇರಲ್ಲ ನಾನು ಬಾಕಿ ತಗ್ಲು ಮಾತ್ರ ಮದ್ಮೆ ಆಯ್ತು ಜನಲ್ಲ ಅವಳು ಇರಗಾತಿಜ ಮದ್ಮೆ ಕುಡೊಂದು ಪ್ಲಾನಿಂಗ್ ಉಂಟ ಇಜ್ಜದೆ 6 ಕೈಯ ತೆರ್ತಿದ್ದಾರೆ ಕಡೆ ಇಕೊಂಡು ಈ ಮದಿಮೆ ಈ ತಿರ್ತಬಾಳಿ ಓಕೆ ಥ್ಯಾಂಕ್ ಯು ಈ ಮದಿಮೆ ಆಪಿನ ಏಜ್ ವಾ ಏಜ್ ನಮ್ಮ ಮದ್ಮೆ ಅವಡು ಆ್ಯಸ್ ಪರ್ ದ ರೂಲ್ಸ್ ಗೌರ್ಮೆಂಟ್ದ ಪ್ರಕಾರ ಏತ್ ಏಜ್ ಮದ್ಮೆ ಅವಡು ಪೊಂಜೋಕ್ಲೆಗೆ ಉಂತಿಜಾರ ಇತ್ತೆ ಉಂತಾರದ ಗಟ್ಟಿ ಬಣವಲ್ಲಿ ಪೊಂಜೋಕ್ಲೆಗೆ ಮಿನಿಮಮ್ ಏಜ್ ಮದ್ಮೆ ಇರ ಪೊಂಜೋಕ್ಲೆಗೆ ಆಂಜೋಕ್ಲೆಗೆ 20 ಕೆಲವರಿಗೆ ಅವಲನ್ನ ಡೌಟ್ ಉಂಟ ಕನ್ಫ್ಯೂಷನ್ ಉಂಟ ಮದ್ಮೆ ಆಪರತ ನಿಘಂಟತ 21 ಆ್ಯಸ್ ಪರ್ ದ ರೂಲ್ಸ್ ಅಣ್ಣ ನಮ್ಮ ಇಂಚೆ ಜನರಲ್ ಆದ ತೂಪನ ಒಂದು ಇತ್ತಂಡ ಅಜ್ಜರು ಮಲ್ತೀತನ ಇತ್ತಂಡ ನಮ್ಮ 21 ವರ್ಷದ ಮದ್ಮೆ ಅವಳು ಅಮ್ಮೇರು ಮಲ್ತೀತನ ಇತ್ತಂಡ ನಮ್ಮ 25 ವರ್ಷದ ಮದ್ಮೆ ಅವಳು ಮಗ ನಮ್ಮನೆ ಗರ್ಪುಣ್ಣ ಮುಪ್ಪ ಕರಿಯೋರು లేకుంటే ఆత్ బంగ ఉండు ఆత్ సులభ ఇచ్చి మద్మ్యాపన పండుగ ఆత్ ఖర్చు ఉండు బొక్క కెలవరు 35 కర్రీబొక్కల మద్మ్యాపన ಚಾನ್ಸಸ್ ಉಂಟು ಮದ್ಮೆ ಆವಡು ಬಂದ ಕಾತು ಪ್ರಿಪ್ರೇಷನ್ ಆವೋದು ಕೆಲವರಿಗೆ ಆಲ್ರೆಡಿ ತಿಕ್ಕುದುಪ್ಪುಂಡು ಶ್ರೀನಿ ನಂಚಿನಕ್ಲೆಗೆ ತಿಕ್ಕಿದನು ಆಲ್ರೆಡಿ ಫಿಕ್ಸ್ ಆತನ ಇಜ್ಜತ ತೂಂದೊಲ್ಲೆ ಎಂಚ ಬುಧರ್ ಎಂಚಾರ ರವಿ ಫಿಕ್ಸ್ ಆತನ ಮಾತಾ ತಯಾರಾತನ ತರಗಡ್ಪರೆ ಕೆಲವರು ತೂಂದುಪ್ಪೇರಿ ಕೆಲವರು ನಾಡೊಂದುಪ್ಪೇರಿ ಬೊಕ್ಕ ಕೆಲವರು ಒಳ್ಳೆರಿ ನಮಕ್ ಏರು ಬೂರ್ವೇರು ಮಾರೆ ನಮಕ್ ಮಾತ ಏರು ಬೂರ್ವೇರು ಮಾರೆ ಈ ಡೈಲಾಗ್ ಏರು ಪನ್ಪೇರಿ ಅಕ್ಲು ಮಲ್ಲ ಖತರ್ನಾಕ್ ಉಪ್ಪೇರ ಅಕಡೆ ಏಪಲ ನಂಬೊಚ್ಚಿ ನಮಕ್ ಏರು ಬೂರ್ವೇರು ಮಾರೆ ಅಂದ ಪಂಡೆನ ಆಯ್ ಭಾರಿ ಹುಷಾರುಳ್ಳೆಂದು ಲೆಕ್ಕ ಬೊಕ್ಕ ಕೆಲವರು ಸಿಂಗಲ್ಸ್ ಉಪ್ಪೇರು ಏರಿಗೆಲ್ಲ ಮದ್ಮೆ ಆವಂದಿನಕ್ಲು ಲವ್ ಲೈಜ್ ಅಂದಕ್ಲು ಏರು ಉಳ್ಳೇರು ಖುಷಿಟುಲ್ಲಾರಾ ಹ್ಯಾಪಿ ಕೈ ತಿರ್ತು ಬಾಡಿ ಈ ಸಿಂಗಲ್ಸ್ ಉಪ್ಪೇರತ ಅಕಲ್ನ ಸಿಚುವೇಶನ್ ಎಂಚೊಪ್ಪುಂಡು ಬಂಡ ಒಂಜಿ ಥರ್ಮಸ್ ಫ್ಲಾಸ್ಕ್ ದಲಕ ಮೇಳು ಕೂಲ್ ಉಪ್ಪುಂಡು ಉಲಾಯ್ಡು ಉರಿ ಒಂದು ಉಪ್ಪುಂಡು ಎಂಕಲೊಂಜಿ ತಾಗದಂಗೆ ಆತೆ ಮಾರಿ ಅಂದಾತ ಬಲ್ಲಿ ಎಂಕಲೊಂಜಿ ಇತ್ತದುಂಡು ಆತು ಪನಿಯರ ಮಾತ್ರ ಮೇಲ್ದು ಏತ್ ಬಣ್ಣಲ್ಲ ಯಾರು ಹ್ಯಾಪಿ ಇಂದಿತ್ತನ ಒಂಜಿ ಗರ್ಲ್ ಫ್ರೆಂಡ್ ಇತ್ತುದುಂಡ ನಮ್ಮಲ್ಲೊಂದು ಅಕ್ಕಲಕ್ಕನೆ ಖುಷಿಟ್ಟು ಒಂಜಿ ಬೈಕ್ ತಿರ್ಗಾ ಒಂದು ಇತ್ತುದನೆ ಅವು ಆಪಿದ ಸಹಜ ಈ ಮದ್ಮೆ ತುಲೆ ನಮ್ಮ ಏರಂಡಲ್ಲ ಪೋನಾಗ ತಿಕ್ಕಿನಗಲ್ ಏನು ಏಪ ಮದ್ಮೆ ನಿಖಲೆ ಫ್ಯಾಮಿಲಿ ಫಂಕ್ಷನ್ ಮಾತ್ರ ಪೋನಾಗ ತಿಕ್ಕಿನಾಗ ಏಪ ಮದ್ಮೆ ಎಂಗ್ಲೇ ಏಪ ಪಾಯಸ ತಿನ್ರಿ ಏಪ ಅದು ಪಾಯಸ ತಿನ್ನೋಣ ನಾನು ಇಲ್ಲಲ್ಲ ಕಮ್ಮಿ ಹೋದ ಪಾಯಸ ತಿನ್ರ ಕೇನು ಮಾತಿರ್ಲ ಏಪ ಮದ್ಮೆ ಆಪನ ಅಂದಕ್ಕೇನು ಮಾತ್ರ ತಂದೆ
ಎನ್ನ ಮಗಲೇನ ಆಪನ ಅಂದಿರಲ್ಲ ಕೇಳಿ ಅವು ಕೇನೋಡು ಎನ್ನ ಮಗಲಲ್ಲ ಆಪನ ಅಂದು ಕೇನು ಅಪ್ಪ ಎಂಗಳು ಬಂದ್ಬೋದು ಅದನ್ನು ಇತದುಲೆ ಕೆಲವರು ಪೊಣ್ಣೊಲುಪ್ಪೆ ಪೊಣ್ಣೊಲು ಅಕ್ಲೆದು ಇಲ್ಲದಕ್ಕೆ ಬಂದ್ಬೇಕು ಈ ಸರಿ ಮಿನಿ ಫೇಲ್ ಆಗೋಡು ಎಕ್ಸಾಮ್ ಈ ಸರಿ ಮಿನಿ ಈ ಎಕ್ಸಾಮ್ ಫೇಲ್ ಆಗೋಡು ಫೇಲ್ ಆಡ ಬೊಕ್ಕ ನೀನು ಕಲ್ಪೆರೆ ಕಡ ಪೆರೆಜ್ಜಿ ಬಕ್ಕನಿಗೆ ಮದ್ಮೇನೆ ಈ ಸರಿ ಫೈಲ್ ಆಡ ಬಕ್ಕನಿಗೆ ಮದ್ಮೇನೆ ಒಂಜೋಕ್ಲೆ ಬಂದ್ಬೀನಿ ತುಕ ಅವು ಡೈಲಾಗ್ ಮಕ್ಕಳು ಅಂಜೋಕ್ಲೆ ಪನಾಡು ತುಕ ನಮ್ಮ ಎಕ್ಸಾಮ್ ಬರೀ ಖಾಲಿ ಪೇಪರ್ ಹಾಕಲ ಮೋನೆ ರಿಜಿ ಈ ಸರಿ ಅನ್ನೋದ್ಮೇನೆ ಅಮ್ಮೇರು ಬಂತೆ ಬರೀ ಮರಲ್ಲ ಹಿಂಗೆ ಬರೀ ನಮಗವು ಆಫರ್ ಇಜ್ಜಿನ್ ಒಂಜೋಕ್ಲೆಗೆ ಮಾತ್ರ ಅಂಚೆ ಬಂದು ಮತ್ತೆ ಆಪನಲ್ಲ ಆತು ಸುಲಭ ಇಜ್ಜಿ ಹೆಂಗೊಂಜಿ ಗರ್ಲ್ ಫ್ರೆಂಡ್ ಇತ್ತದು ಅದು ಎನ್ನಿಲೆ ಒಂಜಿ ದಿನ ಆಳು ಇಲ್ಲಡೆ ಬಂಡ ಅಂಚ ಇಲ್ಲಡೆಗೆ ಪೋಯ ಇಲ್ಲಡೆ ಹೋದ ನನಗೆ ಡೋರ್ ಕ್ಲೋಸ್ ಇತ್ತು ಬೈಕ್ ಅಂತ ಹೋದು ಕಾಲಿಂಗ್ ಬೆಲ್ ಪ್ರೆಸ್ ಮಾಡ್ಕೊಂಡಾಗ ಬಾಕಿಲ್ದ ಇರ್ತಾನೆ ತೂನಾಗ ಹಾಲತ್ತು ಅಲ್ಲ ಮೆಗ್ದಿ ಬಾಗಿಲು ಎತ್ತಿ ಸೋಕಿತ್ತಲ್ಲ ಮಾತ್ರ ಯಾಕೆಂಡೆ ಸೌಜನ್ಯ ಹೆಜ್ಜಲ್ಲ ಗೆಲ್ಲ ಹೆಜ್ಜರು ಇಲ್ಲಲ್ಲಿ ಏರ್ಲ ಹೆಜ್ಜೇರು ಉಲೈ ಬಲೆ ಇಲ್ಲಲ್ಲಿ ಏರ್ಲ ಹೆಜ್ಜರು ಉಲೈ ಬಲೆ ಅವೇ ಎಂಟುವರೆ ಅಂಜನ ಲಡ್ಡು ಬಂದು ಬಾಯಿಗೆ ಬಿತ್ತ ಅಂದಲ್ಲ ಬಾತೇರು ಜಿ ಅಲ್ತಿರ್ದೆ ಸೀದಾ ಪಿರತಿರ್ಗಿದು ಸೀದಾ ಬೈಕ್ ಇದ್ದದೆ ಬಿಟ್ಟ ಪೋಯ ಬೈಕ್ ಇದ್ದ ಬಿಟ್ಟ ಫೋನಾಗ ಮೋನು ಓಲಿತ್ತಲ್ಲ ಪಾರ್ವತಿ ಗಿರವಡ ಆರಾಧಿ ಬರ್ತೇಳಿ ಇತ್ತಿನ ಫ್ಯಾಮಿಲಿ ತಗೊಳ್ಳು ಅಂತ ಇಲ್ಲದಲ್ಲ ಏವಂತಾರೆ ಭಾರಿ ಅಡ್ಡಾನು ಮಾತಾಡಲ್ಲ ಪುಗಲದಲ್ಲಿ ಅಕ್ಕಲ್ಲಿ ಏನನ್ನು ಟೆಸ್ಟ್ ಮಾಡ್ತೀನಿ ಎನ್ನ ಲವ್ ಹೆಂಚೋಣ ಯಾನ್ ಸತ್ಯ ಅನ್ಕೊಂಡು ಬೈಕ್ದ ಕೀ ಮಾರತ್ತಿತ್ತು ಹೋದ ಕೀ ಮತ್ತೊಂದು ಬರ್ಕದು ಬೈದಿತ್ತು ಆತ ಬೇಗ ಮಕ್ಕಳು ಬರ್ತಿರ್ನಿ ಯಾರೇ ಗೊತ್ತು ಮಾರ್ರೆ ಅಂಡ ಕೀ ಬತ್ತ ಮರ್ರೆ ಹೋಗಿ ನೋಡೋಂಗೆ ಮರ್ಯಾದೆ ವರಿ ಈ ಮದಿಮೆ ತೂಲೆ ಕೆಲವರು ಅನ್ಪೇರು ಎಂಕಲ್ ಸೆಟ್ಲಾಯಕ ಮದ್ಮೆ ಆಪನು ದಯಮಾಡಿ ನನ್ನ ಮದಿಮೆ ಆಯ್ಬೇಕು ಸೆಟ್ಲ್ ಆಯ್ರೆ ಆಪುಜಿ ಸೆಟ್ಲ್ ಜಾಸ್ತಿ ಆಪನು ಪ್ರಾಬ್ಲಮ್ ಮದ್ಮೆಯಕ ಸೆಟ್ಲ್ ಆಪಿನ ಅಂದಿಜ್ಜಿ ಮದ್ಮೆಯಕ ಪ್ರಾಬ್ಲಮ್ಸ್ ಅಂತ ಸೆಟ್ಲ್ ಜಾಸ್ತಿ ಆತ ಈಜಿಜ್ಜಿ ಮದ್ಮೆಯಕ ಮೇಂಟೈನ್ ಮಾಡ್ತಾರೆ ಈ ಮದ್ಮೆ ಆಯ್ಬೇಕ ಸುರುತ 2 ವರ್ಷ ಮಾತಾಡಗಳು ಗೊತ್ತು ಭಾರಿ ಪ್ರೀತಿ ಮೋಕೆ ಮಾತಾಡ್ತು ಬಕ್ಕ ಮರ್ಯಾದೆ ಕಮ್ಮಿ ಆಗೋದು ಹೋಗು ಕಣ್ಣನೆಗೆ ಮರ್ಯಾದೆ ಕೊರ್ಪುಜೆ ಬೊಡೆದಿ ಲೆತ್ತನ್ನ ಬರ್ಪುಜಾಲ ಇತ್ತದ ಬೊಡೆದೆಲ್ಲ ಲೆತ್ತಿ ಕೂಡಲೇ ಬರ್ಪುನ ಕೆಪಾಸಿಟಿ ಉಪ್ಪುನಿ ಕಣ್ಣನ್ನೆಲ್ಲೆಗತ್ತು ಕುಕ್ಕರ್ ಮೂಜಿ ವಿಸಿಲ್ ಬಣ್ಣ ಓಲಿತ್ತನಲ್ಲ ಪಾರ್ವತ ಅವಳು ಅಂತ ಪೊಣ್ಣಲ್ಲಿ ಮರ್ಯಾದೆ ಕೊರ್ಪುಜ ಅಂದ ಕಣ್ಣಲ್ಲೆಲ್ಲ ಇತ್ತದ ಪೊಣ್ಣಲ್ಲಿ ಹಿಡ್ದು ಇತ್ತದ ಬೊಡೆದೆಲ್ಲ ಹಿಡ್ದು ಬೊಡೆದೆಲ್ಲ ಸೀರೆಲ್ಲ ಜಾಸ್ತಿ ಮರ್ಯಾದೆ ಕೊರ್ಪು ಲಾಕರ್ ಓಪನ್ ಮಾಡ್ತಾರೆ ಪುರ್ಸೋತಿಜ್ಜಿ ಕಾರ್ಗೆ ಬರ್ತದೆ ಬೋರ್ ಆತು ಸ್ಟಾಕ್ ಉಪ್ಪು ರೈಟ್ ಈ ಮದಿಮೆಗಳ ಮಸಾಣಗಳ ಜಾಸ್ತಿ ವ್ಯತ್ಯಾಸ ಇಜ್ಜಿದ್ದು ಇತ್ತೆ ತುಲೆ ಊತಮಿತ್ತು ನಮಜೆತ್ತನ್ನ ಮದ್ಮೆ ಊತಮಿತ್ತು ನಮಜೆತ್ತನ್ನ ಮದ್ಮೆ ನಮ್ಮ ಮಿತ್ತು ಪೂಜೆತ್ತಂದ ಮಸಾಲ ಸುತ್ತ ನಮ್ಮನ್ನಾಡತ್ತಂದ ಮದ್ಮೆ ನಮ್ಮ ಸುತ್ತ ಸೂಬತ್ತುಂಡ ಮಸಾಲ ಜೋರು ಬನ್ನೋಡು ನಿಮಗೆ ಉಂತದ್ದು ಮಾಲೆ ಬಾಂಡ ಮದ್ಮೆ ಜಬಡದ ಮಾಲೆ ಬಾಂಡ ಮಸಾಲ ಕುಕ್ಕುದ ಇರದೆತ್ತಂದ ಮದ್ಮೆ ಕುಕ್ಕುದ ಮರನೇ ಕಟ್ತಾರಂದ ಮಸಾಣ ಮಸ್ತ್ ವ್ಯತ್ಯಾಸ ಇಜ್ಜಿಂದ ಮದ್ಮೆಗಳ ಮಸಾಣಗಳ ಈ ಬೊಡೆದಿನ ದುಂಬದಕ್ಕಲು ಕೂಲಿಗೆ ಹೋಲಿಸದೇರು ಕೂಲಿ ಮಂಡ ಸುದ್ದಾತಿಯಿಂದ ಬಂತೇರು ಸುದ್ದಾತಿ ಮಂಡ ಕೂಲಿಯಿಂದ ಅರ್ಥ ಈ ಬೊಡೆತಿ ಮಂಡ ಕೂಲಿಯಿಂದ ಹೋಲಿಕೆ ಕೊಡ್ತೀನಿ ಈ ಕೂಲಿ ತೊಲೆ ಉಪ್ಪುನ ಜಾಗಡೆ ಇತ್ತಂಡ ಪೊರ್ಲು ಉಪ್ಪುನ ಜಾಗಡೆ ಚೂರು ತಿರ್ಗಂಡ ವಿರೂಪ ತುಯರೆಡ್ಡ ಇಪ್ಪುನ ಜಾಗಡೆ ವಿನಿ ಕುತ್ತೆರೆ ಶುರು ಆಂಡ ಐತದ ಮಲ್ಲ ಉಪದ್ರ ಬೇತೆ ಓಲೇಜ್ ಬೊಡೆದಿಗೆ ಕಣ್ಣನ್ನೆಲ್ಲ ಸ್ಟ್ರಾಂಗ್ ಮನ್ಪುನ ಕೆಪಾಸಿಟಿ ಎಲ್ಲ ಉಂಡು ಅಂಚನೆ ಆಗ್ಲೇನು ವೀಕ್ ಮನ್ಪುನ ಅಂಚಿನ ಕೆಪಾಸಿಟಿ ಎಲ್ಲ ಉಂಡು ಆಂಡ ಬೊಡೆದಲ್ಲಿ ಕಂಡಲ್ಲೇನ ಸ್ಟ್ರೆಂತ್ ಆದಿಪ್ಪೋಡು ಕಂಡನೆಯನ್ನು ಸ್ಟ್ರೆಂತ್ ಆದಿಪ್ಪೋಡು ಅಂಚನೆ ಕಂಡನಿಲ ಬೊಡೆದಿಗೆ ಆಧಾರ ಆದಿಪ್ಪೋಡು
ಅವಳು ಏರ್ ಮಲ್ಲ ಆಯ ಮಲ್ಲನ ಮೇ ಮಲ್ಲನ ನಿಜ್ಜಿ ರಡ್ಡು ಜನ ಸಮಾನವಾದಿತ್ಯನ ಮಾತ್ರ ಸಂಸಾರ ದುಂಬುಪಾಯರ ಸಾಧ್ಯತೆ ಆಗ್ತದೆ. ಬೊಕ್ಕ ನಮ್ಮ ಪ್ರಾಬ್ಲಮ್ಸ್ ಇದ್ದಂದಿನ ಲೈಫ್ನ ಎಕ್ಸ್ಪೆಕ್ಟ್ಮೆಂಟ್ ಬೇರೆ ಆಪಜಿ. ಯಾನು ಮದ್ಮೆ ಆವಡು ಮದ್ಮೆ ಆಗ್ಬೇಕ ಗಲಾಟೆ ಆಯರ ಬಲ್ಲಿ ಪ್ರಾಬ್ಲಮ್ಸ್ ಬರ್ರೆ ಅಲ್ಲಿ ಎಂಕಲು ಸುಕೋಟೆ ಉಪ್ಪೋಡು ಎನ್ನಿಂದ ನಮ್ಮ ಬದುಕೆ ರಾಪುಜಿ. ನಮ್ಮ ಪ್ರತಿದಿನಲ್ಲ ಬೇಜಾರಡೆ ಬದುಕೋಡಾಪು ಪ್ರಾಬ್ಲಮ್ಸ್ ಬರೋಡು ಐನು ನಮ್ಮ ಗೆಂದೋಡು ಐಕ ಲೈಫ್ ಬನ್ಪಿನಿ ಆಯ್ನ ಹತ್ರ ಪ್ರಾಬ್ಲಮ್ಸ್ ಬರೋಡು ಬತ್ತಿನಾದ ನಮ್ಮ ಸ್ಟ್ರಾಂಗ್ ಆಕ ಮಾತ್ರ ನನ್ನ ಲೈಫ್ ಎಡ್ಡೆಡು ಪಡ ಪನ್ನೊಂದು ಮಾತ್ರೆಗಳ ಸುಲಭ. ಕಾರ್ಯಕ್ರಮ ಇಷ್ಟ ಆಯ್ತಾ? ಜೋರು ಚಪ್ಪಾಳೆ ಹೊಡೆದು ಮುಂದೆ ಇಂಥ ಕಾರ್ಯಕ್ರಮ ನೀಡುವಂತ ಇಲ್ಲಿ ಅವಕಾಶ ಖಂಡಿತ ಮಾಡಿಕೊಡ್ತಾರೆ ಕೆಲವು. ಅದಕ್ಕೆ ಮುಂದೆ ಉಜ್ವಲ ಭವಿಷ್ಯಕ್ಕೆ ಶುಭ ಹಾರೈಸ್ತೇನೆ. ಈಗ ಕೇಶವ್ ಅವರು ಸಂದೇಶ ಅವರಿಗೆ ಬೆಲೆ ಬಂದು ನೀಡಿ ಗೌರವಿಸಬೇಕು.